ಹಾಯ್ ಮಾತಾಡಿಗಳು ನಮಸ್ಕಾರ ಇನಿ ನಾನು ಒಂದು ಸ್ಪೆಷಲ್ ಜಾಗ ಬೈದೆ. ಸೊ ಇನಿ ನಾನು ಯುವ ಮೆರಿಡಿಯನ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ ಇಡೆ ಬೈದೆ. ಮುಲ್ಪ ಖಾಲಿ ವಾಟರ್ ಪಾರ್ಕ್ ಆತಂದೆ ಯುವ ಮೆರಿಡಿಯನ್ ಬೇ ರೆಸಾರ್ಟ್ ಬೊಕ್ಕ ಸ್ಪಾಲ್ ಉಂಡು. ಮುಲ್ಪ ವಾಟರ್ ಪಾರ್ಕ್ದುಲ ಎಂಟ್ರೆನ್ಸ್ ಫೀಸ್ ಒರಿಯಾಗ 580 ಅಂಚನೆ ಇಟ್ಲೆ ಒಣಸ್ ಬೇತಂಡ ಸಪ್ರೇಟ್ ಕೊಡವು. ಒಣಸ್ಗೆ 150 200 ಅಂಚನೆ ಲಾಕರ್ ಸಿಸ್ಟಮ್ ಉಂಡು. ನಮ್ಮ ಥಿಂಗ್ಸ್ ಪೂರ ಮುಲ್ಪ ಲಾಕ್ ಮಲ್ತದೀವೊಲಿ ಲೈಕ್ ಸಪ್ರೇಟ್ ಆದ ನಮ್ಮ ಪೇ ಮಲ್ಪೋಡು. ಮುಲ್ಪ ಮಸ್ತ್ ಮತ್ತ ಪ್ಲೇ ಗ್ರೌಂಡ್ ಉಂಡು. ಫಸ್ಟ್ ಅದು ಪಾರ್ಕ್ ಉಂಡು, ಮಲ್ಲ ಪಾರ್ಕ್ ಅಂಚನೆ ಟ್ರೈನ್ ಹೈಟ್ ಅಂಚನೆ ಚಿಲ್ಡ್ರನ್ಸ್ ನಗಲಿಕ್ಕೆ ಇಂಡಿಯಾ ಪಾರ್ಕ್ ಕೂಡ ಉಂಡು. ಮುಲ್ಪ ವಾಟರ್ ಪಾರ್ಕ್ ಪೋಡ್ದುಂಬು ಮುಲ್ಪ ಡ್ರೆಸ್ ಪೂರ ಪುಡ್ದು ಮುಲ್ಪನೆ ತಿಕ್ಬೋದು ನಮಗೆ. ಅಲ್ಪ ಪೂರ ಬೋರ್ಡ್ ಮಾಡ್ದೆ ಪೂರ ಅಲ್ಪ ಏನ ಮಾತ ಉಂಡಂದು ತೆಂಗ ಫಸ್ಟ್ ಬೋಪಿನಿ ಹರಾರ ಹೌಸ್ ಬೋಪಂಜಿ. ಕತ್ತಲಂಬೆ ಭಾಷೆ ಮುಲ್ಸುನ ಮಂಡ ಸುಮತ್ ಒಂದೇ ಬಿಟ್ಟು ಬಂದೆ. ಯಾರ್ಯಾರ ಕಾಡು ಪತ್ತಿರೋದು ನೀವು ಒಲಬ ಪಕ್ಕೆ ಬಂದು Horror mas lagi ternyata. Ah, boy. ಆಕ್ಚುಲಿ 3D ಥಿಯೇಟರ್ದಲ್ಲೇ ಬೈದ ಒಂದು ಓಪಿನಂದು ಗೊತ್ತಾ ಬಜ್ಜಿ. ವಾಟರ್ ಗೇಮ್ ಪೋಡ್ದು ಕಷ್ಟ ಮೂಲ ನಾರ್ಮಲ್ ವಾಟರ್ ಮೀದು ಪೋಡು.
ಹೈಟ್ ಉಂಡು, ಮಸ್ತ್ ಹೈಟ್ ಹಿಡ್ದು ತಿರ್ತು ಬರೋದು. ಓಕೆ. ಏನುಂಟು? Nih, nih, pat nih. Handle bol. Ah, handle na frame.
ಇತ್ತೆ ಮಧ್ಯಾಹ್ನ ಒಣಸ ಟೈಮು ಸೊ ಇತ್ತೆ ಒಣಸು ಬೈದ ಅಂಚನೆ ಒಣಸ ಆಯ್ ಬಕ್ಕ ಬಕ್ಕ ಗೇಮ್ಸ್ ಕೂಡ ಪೆದ್ದ ಪೆದ್ದ ಗೇಮ್ ಉಂಟು ಕಂಟಿನ್ಯೂ ಆಗುದು. ಒಂದು ವೇವ್ಸ್ ಪೂಲ್ ನೆಟ್ ಸಮುದ್ರದ ಲೆಕ್ಕನೆ ವೇವ್ಸ್ ಪೂರ ಬರ್ಪುಂಡು ಮಸ್ತ್ ಮಜಾ ಪುಂಡು ನೆಟೆ. ಒಂದು ವಾಟರ್ ಡ್ಯಾನ್ಸ್ ಸ್ಪಾಟ್ ನಡ ಡಿ ಜೆ ಪುರ ದೀಪ ನಟ ಬಿತ್ತಿರ ದಿಂಚ ಬರ್ಸದ ಲೆಕ್ಕ ಬೂರಂದು ಪುಡು ಫುಲ್ಲು ಡ್ಯಾನ್ಸ್ ಮಾಡ್ಬೋದು ನಟೆ. ನಟ ಸ್ಯಾಟರ್ಡೇ ಸಂಡೇ ಬರೋಡು ಅದ ಫುಲ್ ರಶ್ ಉಪ್ಪೇರು ಫುಲ್ ರಶ್ ಜನ ಎಂಗಿಲ್ಲ ಒಂದು ವಾರದ ಮಿಡ್ಲ್ ಬತ್ತೀನಿ ಒಂದು ಮಾತೆಲ್ಲ ಬಲೆ ಯುವ ವಾಟರ್ ಪಾರ್ಕ್ಗೆ ಅಂಚನೆ ಬರ್ಪಿನಡ ಸ್ಯಾಟರ್ಡೆ ಬಗ್ಗೆ ಸಂಡೇ ಬಲ್ಲೆ ಮಸ್ತ್ ಜನ ಒಪ್ಪಿದೆ ಮಸ್ತ್ ಗಮ್ಮತ್ ಹಾಕೊಂಡು ಮಸ್ತ್ ಫನ್ ಹಾಕೊಂಡು ವಿಡಿಯೋದ ಡಿಸ್ಕ್ರಿಪ್ಷನ್ ತಿರ್ತಡು ಮುಲ್ತ ನಂಬರ್ಲುಂಡು ನೀವು ಕಾಲ್ ಮಲ್ತಲ್ಲ ಪೂರ ಹೆಚ್ಚಿನ ಡೀಟೇಲ್ಸ್ ಪೂರ ಕೇಳೋಳಿ.